ಪಪ್ಪ ಅಮ್ಮನ ಪಪ್ಪ ಕೇವಿ ರುಪ್ಪುನೆ ಡ್ರೆಸ್ ವಾಶ್ ಮಾಡ್ತಾ ಪಾಡ್ದಿತ್ತೆ ಅವನ್ ಪೂರ ಆಯುಷಾಜಿ ಇನ್ನ ಬಾಳೆ ಗುಡ್ಡು ಬಾಳೆ ಅಲ್ಲ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಶೀತ ಆತುಂಡು ಒಂತೆ ವಾಯ್ಸ್ ಪೋತುಂಡು ಯಾನು ಮೂಲು ಪುದೀನ ಕೊಯ್ಯರ ಬೈದಿನಿ ಇತ್ತೊಂಜಿ ಚಾಕೊಂಜಿ ತಿಂಡಿ ಮಲ್ಪೆರುಂಡು ಸ್ಪೆಷಲ್ ಅಂಚ ಈಗ ಪುದೀನ ಚಟ್ನಿ ಆವೊಡು ಶೋಕಾತಂತುಲೆ ಪುದೀನ ಬೊಕ ನಮ್ಮ ಈ ಪುದೀನ ಮಸ್ತ್ ಎಡ್ಡೆ ಪರಿಮಳ ಅಲ್ಲ ಫ್ರೆಶ್ ಆತ ಅಂಚ ಹೊರ ಆಯ್ನೇಟ ಬೊಕ್ಕ ಇಡೀ ಊರು ಪೋಪುಂಡು ಬೋಡಾಂಡ ಈ ಮೆತ್ತ ಗಾರ್ಡನ್ ಹಿಡ್ದೆ ತೊಂಜಿಗೆಲ್ಲ ಮೆಟ್ಲ ನಡ್ದಿತ್ತೆ ಆ ಮೆತ್ತ ಗಾರ್ಡನ್ ಹಿಡ್ಲ ಆತುಂಡು ಬೊಕಲ ಪಜೀರ್ ಬೈದುನೆ ಡೇಡೆ ಎಂಚ ಅಂದು ದೆಪ್ಪು ನಿಂದೇನು ಪಜೀರನ್ನು ದುಂಬು ಫುಲ್ ಕದಿಕೆ ಎತ್ತುಂಡು ಇತ್ತ ಕದಿಕೆ ಪೋದು ಪುದೀನ ಜಿಂಜಿದನು ಇತ್ತ ಕದಿಕೆಲ್ಲ ಇಜ್ಜಿ ತಿಮರೆಲ್ಲ ಬಾರಿ ಕಮ್ಮಿ ಉಂಟು ಪುದೀನನೇ ಪುದೀನ ಈ ಕಲರ್ ಈ ರೋಸ್ ಮಸ್ತ್ ಇಷ್ಟ ಮಸ್ತ್ ಬಂಡ ಮಸ್ತ್ ಪುದೀನದ ಚಟ್ನಿ ಮಂತ್ ದೀವ ನೋಡು ಐಕ್ ಮುಲು ಒಂಜಿ ಕಾಯಿ ಮುಂಚಿ ಒಂಜಿ ಇಲ್ಯ ತೊಂಡು ಶುಂಠಿ ಒಂಜಿ ಬೊಲ್ದುಳ್ಳಿ ಬೊಕ್ಕ ಈ ಪುದೀನ ಇದೊಂಜಿ ಚಟ್ನಿ ಆವಡಿತ್ತೆ ಪುದೀನ ಚಟ್ನಿ ಸ್ವಲ್ಪ ಬಟಾಟೆ ಬೇಯರದಿತ್ತೆ ಬಟಾಟೆ ಬೇಯೋಡು ಅಂಚ ಮುಲು ಪೂರ ಕಟ್ ಮಲ್ತೊಂಡ್ರ ಪೂರ ಬಟಾಟೆ ಬೇಯ್ತಾಯಿನೇ ಒಂದು ಗ್ರೀನ್ ಚಟ್ನಿ ರೆಡಿ ಆಂಡ್ ಮೂಲೊಂಜಿ ನೀರುಳ್ಳಿ ಒಂಜಿ ಕಾಯಿ ಮುಂಚಿ ಒಂಜಿ ಉಪ್ಪು ಅಂಚನೆ ಬಟಾಟೆ ಬೇಯ್ಪಾದೀತ ಈತ ಇನ್ನೇನು ರೆಡಿ ನಮ್ಪುಗ ಅದಕ್ಕೆ ಸುರುಕು ಒಗ್ಗರಣೆ ಚೂರು ಎಣ್ಣೆ ಈರುಳ್ಳಿ ಲೈಟ್ ಫ್ರೈ ಆನಾಗ ಇದು 1/4 ಚಮಚ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಒಂದು ಕಾಯಿ ಮುಂಚಿ ಮೂಲು ಈರುಳ್ಳಿ ಎಡ್ಡೆ ಫ್ರೈ ಆಗ್ತದೆ ಒಂಜಿ 1/4 ಚಮಚ ಕಾಲು ಚೂರೇ ಚೂರು ಮಂಜಲ್ ಅಂಚೊಂಜಿ ಅರ್ಧ ಚಮಚ ಚಾಟ್ ಮಸಾಲ ಬೋಡಾಡ ಗರಂ ಮಸಾಲ ಎಲ್ಲ ಪಾಡಲಿ ಚಾಟ್ ಮಸಾಲ ದಾಯ ಪಾಡ್ದು ಪಂಡ ಐಟ್ ಆಮ್ಚೂರು ಪೊಡಿ ಇಪ್ಪುಡು ಅವು ಒಂಥರ ಪುಳಿ ಹಾಕೊಂಡು ಶೋಕ ಹಾಕೊಂಡು ಐಕ್ ಚಾಟ್ ಮಸಾಲ ಪಾಡೋದು ಬೊಕ್ಕ ಖಾರ ಬೋಡಾಂಡ ಚಿಲ್ಲಿ ಪೌಡರ್ ಚೂರು ಪಾಡೋದು ಬೊರ್ಚಿ ಕಾಂಡನ ಬ್ರೇಕ್ಫಾಸ್ಟ್ ಖಾರ ಬೋಡು ಇಜ್ಜಿ ನನಗೆ 1/4 ಚಮಚ ಪಾಡ್ರೆ ಬೊಕ್ಕ ಇದಕ್ಕೆ ನಾನು ಬಟಾಟೆ ಬೇಯ್ಪಾನಾಗ ಉಪ್ಪು ಪಾಡ್ದು ಜಂಚ ಇತ್ತೆ ಪಾಡೊಂದುಲ್ಲೆ ಬಟಾಟೆ ಬೇಯ್ಪಾನಾಗಲ್ಲ ಉಪ್ಪು ಪಾಡೋಲಿ ಉಪ್ಪು ಚಪ್ಪೆ ಅಂಡೆಲ್ಲ ಮಲ್ಲೆಜ್ಜಿ ಅವು ನಮ್ಮ ಬ್ರೆಡ್ದು ಲೈ ಇಂದು ಮಾಡ್ತಾರೆ ಸ್ಟಫ್ ಮಾಡ್ತಾರೆ
ಇತ್ತೆ ಮೂಲು ಬಟಾಟೆ ಬೇಯ್ಪದಿನ ಬಟಾಟೆ ಚೋಕುಡ ಮ್ಯಾಶ್ ಮಂತೊಂದೆ ಮ್ಯಾಶ್ ಸೋಕುಡು ಮನ್ಪೊಡು ಚೂರ್ಲ ಗಟ್ಟಿ ಉಪ್ಪೆರೆ ಬಲ್ಲಿ ಇದು ನಮಗೆ ಸ್ಟಫ್ ಮನ್ಪೆರೆ ಬಂಗ ಹಾಪುಡು ಬ್ರೆಡ್‌ದ ಕುಲ್ಲು ಜವ್ ಐಕ್ ನೈಸ್ ಅದು ಮನ್ಪೊಡು ಪೀಸ್ ಪೀಸ್ ಉಪ್ಪೆರೆ ಬಲ್ಲಿ ಇತ್ತಲ ಪೂರವೇನು ಮನ್ಪೊಡು ಮೆಸ್ ಮಾಡ್ಕೊಂಡು ಪೂರ ಮನ್ಪೊಡು ಎಂದಕ್ಕೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಆಡೋಣ ಆಮ್ಚೂರು ಪೊಡಿ ಇಚ್ಚಿನಾಂಡ ಇತ್ತೆ ಲಾಸ್ಟಿಗೆ ಒಂಜಿ ಸ್ಪೂನ್ ದಾತ ಅಥವಾ ಒಂಜಿ 2 ಸ್ಪೂನ್ ದಾತ ಲೆಮನ್ ಜ್ಯೂಸ್ ಮೈತನಲ್ಲ ಆಪೊಡು ಆಮ್ಚೂರು ಪೊಡಿ ಇಜ್ಜಿನಾಂಡ ಚಾಟ್ ಮಸಾಲೆ ಇಜ್ಜಿಂಡ ಚಾಟ್ ಮಸಾಲನೆ ಪಾಡೋಡೊಂದು ಇಜ್ಜಿ ಚಾಟ್ ಮಸಾಲಡಂತೆ ಫ್ಲೇವರ್ ಎಡ್ಡೆ ಬರ್ಕೊಂಡು ಅದೇ ಐತೆಂದು ರೆಡಿ ಆಂಡು ಗ್ಯಾಸ್ ಆಫ್ ಮಲ್ಪೆ ನನ್ನ ಸ್ಟಫ್ ಮಲ್ಪುಗ ಸ್ಟಫ್ ಮನ್ಪೆರೆ ಗ್ರೀನ್ ಚಟ್ನಿ ಬೊಕ್ಕ ಟೊಮೆಟೊ ಸಾಸ್ ಬೊಕ್ಕ ಮುಲ್ಲಮ ಮಂತಿನ ಆಲುದ ಮಸಾಲೆ ಉಂಡು ಸುರುಕಿತ್ತೆ ರೆಡ್ಡಿಕ್ ಗ್ರೀನ್ ಚಟ್ನಿ ಇತ್ತೆ ಇಂದಕ್ಕೆ ಸ್ಟಫ್ ಮನ್ಪೆರೆ ಆ್ಯಕ್ಚುಲಿ ನಾನು ಸ್ಯಾಂಡ್ವಿಚ್ ಮನ್ಪುನ ಐಜೋಡು ಇಜ್ಜಾಂಡು ಐಶು ಬ್ರೆಡ್ ಕಂತಿತ್ತೆ ಬಟರ್ ಪಾಡ್ ತಿನ್ರೆ ಕಂದಿನಿ ಅಂಚೆ ಕೊಂಜಿ ಸ್ಯಾಂಡ್ವಿಚ್ ಮನ್ಪುಗ ಅಂದಾಂಡು ಆಯ್ಷು ಬನ್ನ ಸ್ಯಾಂಡ್ವಿಚ್ ಅಂತ ಸ್ಯಾಂಡ್ವಿಚ್ ಕನಪುರನೇ ಪ್ಲ್ಯಾನ್ ಇತ್ತಲ್ಲ ಮಲ್ಲ ಬ್ರೆಡ್ ಕನಪುನು ಎಲ್ಲಿಯ ಬ್ರೆಡ್ ಕನಪುಜಿ ಸ್ಟಫಿಂಗ್ ಸರಿ ಅವ್ರು ಇಂಚ ಪ್ರೆಸ್ ಬಂತದ್ದು ಸ್ಟಫ್ ಮನ್ಪುಡು ಇತ್ತೆ ಇಂದಕ್ಕೆ ಟೊಮೆಟೊ ಕೆಚಪ್ ಆಡೋದು ಇಂಚ ದೀದಿಂದೇನು ಪ್ರೆಸ್ ಮನ್ಪೋಡು ಇಂಚ ನಂದೇನು ಫ್ರೈ ಮಾಡ್ಬೋದು ನಾನು ಅಂಚೆನೆ ಪೂರೆಲ್ಲ ಮಲ್ತೋನುವೆ ಇನ್ನೇನು ಫ್ರೈ ಮಾಡ್ತಾರೆ ಮೂರು ತವ ದೀತೆ ಐಕ್ ಸುರು ಕೊಂತೆ ಬಟರನ್ನು ಸ್ಪ್ರೆಡ್ ಮಾಡ್ಬೋದು ಬಟರ್ ಚೂರು ಮೆಲ್ಟ್ ಆದಾಗನೇ ಇಂಚ ಮಂತದಿಂದೇನು ಪಾಡೋಡು ಅಂಚನೆ ಪೂರೈತಲ್ಲ ಮೇಲೆಗ್ಲ ಚೂರು ಚೂರು ಬಟರ್ ತಾಗಾವು ಇತ್ತೆ ಒಂಜಿ ಮೈ ಕಾಯ್ದುಂಡ ಪಂದು ತೂವೋಡು ಇತ್ತೆ ಒಂಜಿ ಮೈ ಫ್ರೈ ಆತನ ತೂವೋಡು ಇತ್ತೆ ಟರ್ನ್ ಮಂತ್ ಪಾಡೋಡು ಎಷ್ಟೋ ಕಲರ್ ಬೈ ಫ್ರೈ ಆಗ್ತದೆ ಫ್ರೈ ಆವೋಡು ಸರ್ ಇಂಚ
ಗೋಲ್ಡನ್. ಚೂರು ಚೂರು ಅಲ್ಪ ಅಲ್ಪ ಬಟರ್ ಪಾಡೋದು, ಬಟರ್ ಕಮ್ಮಿ ಆಗ್ತಾನಂದ ಅಂಡ ಫ್ರೈ ಆಯರೆ ಫ್ರೈ ಆಗ. ಓಕೆ ಇತ್ತೆಂದು ಪೂರ ಕಾಯ್ದುಂಡು ಅಂದ್ಮೇಲೆ ಪೂರ ಬೆಪ್ಪನ ಯಾವ ಪೂರ ಕಲರ್ ಚೇಂಜ್ ಆಗ್ತಾನೆ, ಪೂರ ಶೋ ಕಲರ್ ಬೈತು ತೋಜೊಂದುಂಟು ಯಾವ ಇನ್ನೇನು ಬೋಡಾಂಡ ಕಟ್ ಮಂತನಲ್ಲಿ ಕಟ್ ಮಂತ್ ನನಗೆ ಪೊರ್ಲು ಕಟ್ ಮಂತ್ ನಾನು ಆಲೂ ಸ್ಟಫ್ಡ್ ಸ್ಯಾಂಡ್ವಿಚ್ ರೆಡಿ ಆಡಿ ಚಾತ್ ತೊಲೆ ಸ್ಟಫಿಂಗ್ ತೊಲೆ. ಟೇಸ್ಟಿ ಆತನು. ಖಾರ ಖಾರ ಪುಳಿ ಪುಳಿ ಚಿಪೆ ಚಿಪೆ ಮೊರಣ್ಣರ ಮಲ್ತಿತ್ತೆ ಬ್ರೌನ್ ಬ್ರೆಡ್ ಅವು ಸ್ವೀಟ್ ಇದ್ದಾಂಡು ಅವು ಆಯ್ಸು ಗೆಡ್ಡೆ ಆಯ್ತು ಸುರುಟು ಒಂಜಿ ಪೀಸ್ ತಿಂದೆ ಬೊಕ್ಕ ತಿಂದಿದ್ದೆ ಐಕಿನಿ ವೈಟ್ ಬ್ರೆಡ್ ಮಂತೀನಿ ಬ್ರೌನ್ ಬ್ರೆಡ್ ಸ್ವೀಟ್ನೆಸ್ ಉಪ್ಪು ಜವು ಆತೊಂದು ಜಡ್ಡೆ ಹಾಕಿ ಸ್ವೀಟ್ನೆಸ್ ಇತ್ತನ ಶೋಕ ಹಾಕು ಬ್ರೆಡ್ ಹಾಕಿರಲ್ಲ ಸ್ಟಫ್ ಮಾಡ್ತದೆ. ಸರಿ ಆಗ್ತದೆ ಅಜಿಡ್ದಿಲ್ಲ ಯಾನುಲೈ ಹೊರರಂತ ಹಾಕದಲ್ಲ ಯಾನುಲೈ ಎನ್ನ ಬೇಲೆ ಮಲ್ಲಾಗ ಇಲ್ಲೆಲ್ಲ ಬೇಲೆ ಪುರ ಆಯುಷ ಪಾಪ ಪಿದ್ದಾಯಿ ಮಲ್ಪೆ ಯಾನ್ ಡ್ರೆಸ್ ವಾಶ್ ಮಾಡ್ತಾ ಬಾಳ್ದಿತ್ತೆ ಅವೇನು ಪೂರ ಆಯುಷ ಆಜಿ ಇನ್ನ ಬಾಲೆ ಗುಡ್ಡು ಬಾಲೆ ಅಲ್ಲ ಎಡಾಕಲ್ಲ ಫುಲ್ ರೆಡ್ ನಾಯಿಲು ಕಿಲೋ ಒಂದೇಗಲ್ಲ ಬಸ್ ಸ್ಟ್ಯಾಂಡಾಗ ಆಯ್ತಾ ಎಂಗಲ ಪೂರ ಬೇಲಾದು ಚಾದು ತಿಂಡಿ ಅದು ಪೂರ ಅದು ಪಿದಾರ್ದ ಬಸ್ ಸ್ಟ್ಯಾಂಡ್ ಅಂತ ಉಂಡ ದೂರೋಡು ಬಸ್ ಬರೋದುಂಡು ಇತ್ತೆ ಭಯಂಕರ ರಶ್ ಬಸ್ ಫುಲ್ ಸ್ಟೆಪ್ ಕೂಡ ಎಂಕುನು ಶಾಲೆ ಶುರುವಾದ ಮಸ್ತ್ ಕೊಂಡ ಮಸ್ತ್ ರಶ್ ಬಸ್ ಬರೋದುಂಡು ನಾಯಿಂತು ಹೋಲ್ಲ ಚುನ ಮರಳಿ ಮನಸಾಗಿದೆ ದೊಂಪ ಕಟ್ಟರೆ ಮನಸಾಗಿದೆ ಯಜಮಾನ್ರು ಪುನಃ ದೊಂಪ ಕಟ್ಟುತ್ತಿದ್ದಾರೆ ಬಸಲೆಗೆ ಯಜಮಾನ್ರಿಗೆ ಮನಸಾತನು ಬಸಲೆಗೆ ದೊಂಪ ಮಾಡ್ರೆ ನೀರು ಬಿಟ್ರೆ ಬತ್ತಿನಾರು ದೊಂಪ ಮಾಡೋದಿಲ್ಲೇರು ಯಜಮಾನ್ರೆ ಎಂಚ ಈ ವರ್ಷಗ ಆವ ಬಸಲೆ ಅದು ಬರ್ಪಿ ವರ್ಷಗೆ ನಾಂದು ಈ ಸಲ ಆಸೆನೆ ಮಲ್ಪೊಡ ಅಂದು ಬಸಲೆ ಕುಡು ಬಸಲೆ ಅತ್ತನ್ ಬಿತ್ತು ನೀರು ಅಂಗಡಿ ಅನ್ಲ ಕನ್ಲೆ ಇರ್ನ ಈ ಬಸಲೆ ಆಪುಣಂದು ಕಾತನ ಈ ವರ್ಷ ಬಸಲೆ ತಿನ್ರೆ ಇಜ್ಜೆಂಕ್ಲೆ ದೇ ಬಸಲೆ ಈ ಸರ್ತಿ ತಾನೆ ಬಸಲೆ ಕಂದು ಜಾರ್ ಅದು ನಿಂಚು ಬಸಲೆ ಎಂದಿ ಏಪ ತಿಕ್ಕ್ಯಾರಂದು ಏಪ ಗಜಿಪಾರ ಅವು ಶೋಕ ಆತು ದೊಂಪ ಮಗುರ್ಜಿ ನಾವು ದೊಂಪ ಮಗುರ್ದು ತೀರ್ಥ ಬಿಡಿಬೇಕು ಅಲಕ್ಕ ಹೋತನು ಎನ್ನ ಬಸಲೆ ದೊಂಪ ಇರಕ್ಕೆ ಹಾರ್ಬೇನೆ ಬೋಂಡ ಮಗನಿ ಸ್ಟೆಪ್ ಆಡುವರು ಯಕ್ಷಗಾನದ ಸ್ಟೆಪ್ ಆಡೊಂದುಲ್ಲೇರು ಎನ್ನ ಬಸಲ ದೊಂಪದ ವ್ಲಾಗು ಮಾತಾಡಿಗಳು ಮಸ್ತ್ ಖುಷಿ ಆತನು ಮಸ್ತ್ ಕಾಮಿಡಿ ಇತ್ತು ಇಂಕ್ ಯಾನ್ ಲೇಟ್ ಆಂಡ್ ಆ ರೆಕಾರ್ಡ್ ಸರಿ ಮಲ್ಪನಾಗ ಬೈದೊಡು ಮತ್ತೊಂದು ರೆಕಾರ್ಡ್ ಮಲ್ತಾರೆ ಯಾಕಡೆ ಬಾರಿ ಸರಿ ಮಲ್ತದ್ದು ಯಾನ್ ತಾನ ಸಡನ್ ಬಂದಾಗ ಯಜಮಾನ್ರು ಮೂಲ ದೊಂಪ ತಿಕ್ಕ ಒಂದು ಇಲ್ಲೇರು
ನಾಟೆಲ್ಲ ಕಮೆಂಟ್ ಮಾಡ್ತೇವೆ ದೊಂಪ ಬಾಡ್ಲೆ ಅನ್ನ ನನಗೆ ವಿಧಾನ ಐತೆ ದೊಂಪ ಪಾಡ್ಲೆ ನಾನು ಕಮೆಂಟ್ ಆಗ್ತಾರಾ ಎವ್ವ ಸಿಗಡಗರ್ಲೆ ಅಂತ ಪಾಡು ನೀರು ಏ ಈರ ಅಂಚ ಪಾಡೊಡ್ಚಿಯ ನೀರು ಅಂದೆ ಮಣ್ಣು ಪುರ ಪೋಪುಂಡಿ ಯಾವ್ದಾದ ಒಕ್ಕುದಿನಿ ಏನಾಲ ಬರ್ಪುನ ಅಂದ್ರ ರಾತ್ರಿ ಒಕ್ಕ್ಯಾರೆ ದೇ ಬೈದಿನಿ ಪೂರ ಇರ್ರ ಬೇರಿ ಬೈದಿನಿ ಪೂರ ಎನ್ನ ಮಗನ ಏಕರೆ ಯಾನ್ ವಾಶ್ ಬೇಷನ್ ಅಲ್ಪ ಲೈಟ್ ಪಾಡಿಯೇ ಅವು ನೆನಪಿಜಂದ ಬುಡ್ದು ಪೋಯೆ ಬಾತ್ರೂಮ್ದ ಲೈಟ್ ಪಾಡಿಯೆ ಅವಲ್ತು ಬತ್ತೆ ರೂಮ್ದ ಲೈಟ್ ಪಾಡಿಯೆ ಎಂಡದಾಲ ಪಂಡಿಜೆ ಮೂಲ್ ಬತ್ತು ಪೊಪ್ಪಡ ಪಪ್ಪ ಅಮ್ಮನ ಪಪ್ಪ ಕೇವಿ ರುಪ್ಪುನೆ ಅಮ್ಮನ ಪಪ್ಪ ಕರೆಂಟ್ ಬಿಲ್ ಕೊರ್ಪೆರೆ ಹೊರೊಂದುಲ್ಲೆ ಎನ್ನ ಪಪ್ಪದಾಯ ಕೊರಡು ಇಮ್ಮೆನ ಪಪ್ಪ ಕೊರ್ಪುಜೇರಾ ಎನ್ನ ಪಪ್ಪ ಇಮ್ಮೆನ ಪಪ್ಪಗೆ ನಾನು ಕೊರ್ನಾಗ ಪೂರ ಬಾಂಡ್ ಕೊರ್ತು ಬರೆದು ಕೊರ್ತುಜೇರಾ ಕರೆಂಟ್ ಬಿಲ್ ಕಟ್ಟೆರೆ ಪೂರ ಎಂಚ ಉಲ್ಲೆ ಎಡ್ಡೆ ಪುಣಕ್ಲೆ ಪಪ್ಪಾಗ್ಲ ಮಗಕ್ಲಕ್ಲ ಒಂಜೆ ಮಗಲಾತು ನೆನ್ನ ಫೇವರೆಟ್ ಇತ್ತುದು ಅಲ್ ಫ್ಲೇವರ್ ಐಸ್ ಕ್ರೀಮ್ ದ ಐಸ್ ಕ್ರೀಮ್ ದ ಬಾರಿ ಫ್ಲೇವರ್ ಹೋಯ್ತು ಐಸ್ ಕ್ರೀಮ್ ದ ಚೊಕೊಬಾರೆ ಬಪ್ಪುಂದು ಚೊಕೊಬಾರ ದುಂಬು ಹೊಸ ತೊವಿ ಒಬ್ಬ ಬೈದಿನಿ ಅಂಗಡಿ ಹೊಸ ತುಂದು ಅಲೆ ಕೇನ್ಲೆಗೆ ಪಿಜ್ಜಾ ಚೆಂಜಿನಿ ಅವು ಓಕೆ ಪೋಯ್ ಮೀಕ ಪೋಯ್